ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಲೆ ಬ್ರಾಹ್ಮಿನ್ ಸ್ಟೈಲ್ ಸಾರ್ ಎಂಚ ಮಲ್ಪುನಿಂದ ಪನ್ಪೆ ಬ್ರಾಹ್ಮಿನ್ ಸ್ಟೈಲ್ ಸಾರ್ ಮಲ್ಪರ ಏನೇನ ಸಾಮಾನ್ಗೆ ತೊಂದೆ ಅಂತ ತೋಜಾವೆ. ಫಸ್ಟ್ ಕೊತ್ತಂಬರಿ, ಎಡ್ಡೆ ಮುಂಚಿ, ತೊಗರಿಬೇಳೆ, ಹಿಂಗ, ಮೆತ್ತೆ, ಜೀರಿಗೆ, ಬೇರ್ಸೊಪ್ಪು ಬೊಕ್ಕ ಮುಂಚಿ ಮತ್ತೆ 2 ಟೊಮೆಟೊ ಬೊಕ್ಕ 1 ಕಪ್ ದಾಲ್ನ ಯಾನ್ ನನ್ನೆತ್ತದು ನಿಕ್ ಕುಕ್ಕರ್ ಪಾಡೊಂದುಲ್ಲ ಮಸ್ತ್ ಪೊರ್ತು ನನ್ನೆ ಪೊಡುಂದು ದಾಲ ಇಚ್ಚಿ ಅದಾದನೆ ಅವೆನ್ ವಾಶ್ ಮಲ್ತದ್ಲ ಕುಕ್ಕರ್ ಪಾಡುಂದಿ ಡೈರೆಕ್ಟ್ ಇತ್ತೆನ್ನಕ್ಕೆ 4 ಕಾಯಿ ಮುಂಚಿ ಪಾಡುವೆ ಬೊಕ್ಕ 2 ಟೊಮೆಟೊ ತೂತ್ ಪಾಡ್ಲೆ ಲಾಯ್ಕದ ಇಡೀ ಟೊಮೆಟೊ ಪಾಡ್ನ ಹಸ್ರದ್ ಇತ್ತೆನ್ನಕ್ಕೆ ಒಂತೆ ನೀರ್ ಪಾಡುವೆ ನೀರೊಂತೆನ್ ಜಾಸ್ತಿ ಪಾಡಿಯೆ ಒಂಜಿ 2 ಚೊಂಬುದಾತ ಪಾಡ್ದೆ ಇತ್ತೆನ್ನಕ್ಕೆ ಒಂಜಿ ಅರ್ಧ ಚಮಚದಾತ ಎಣ್ಣೆ ಬೊಕ್ಕ ಒಂಜಿ ಅರ್ಧ ಚಮಚ ಮಂಜುಲ್ದ ಪುಡಿ ಪಾಡುವೆ ಇತ್ತೆ ಒಂದೇನು ಮೂಜಿ ಸೀಟಿ ನಮ ಬೇಯ್ಪದ್ಗೆ ತೊನ್ಗ ಇತ್ತೇನ ಒಂಜಿ ತೋಪುಗು ಒಂಜಿ ಮೂಜಿ ಚೊಂಬು ನೀರ್ ಪಾಡ್ದು ನೆಕ್ ಇತ್ತೆ ಒಂಜಿ ಇತ್ ಮಲ್ಲ ತುಂಡು ಪುಳಿ ಬೊಕ್ಕ ಇತ್ ಮಲ್ಲ ತುಂಡು ಬೆಲ್ಲಗೆ ತೊಂದೆ ಆ ನೀರಿಗೆ ಇತ್ತೇನು ರುಚಿಗೆ ಬೋಡಾಯ್ನ ಉಪ್ಪು ಪಾಡುವೆ ನಿಕುಲ್ ಬೋಡಂಡ ಹೆಚ್ಚು ಕಮ್ಮಿ ಪಾಡುಲಿ ಸಾರ್ ಏತ್ ಮಲ್ಪುರ ಲೆಕ್ಕೊಡ್ ಪಾಡ್ಲೆ ಇತ್ತೇನ ನನ್ನೈತಿ ದೀತಿನ ಪುಲಿತ ನೀರ್ನೆ ಅನಿ ತೋಪುಗೆ ಅರ್ಪೇಡು ಪುಲಿತ ಕಜಾವ್ ಪೂರದ ಎಪ್ಪೊಡು ಕಾಲಿ ನೀರೈಕ್ ಪಾಂಡಾಂಡು ಇತ್ತೆ ಬೆಲ್ಲ ಒಂದು ಸರಿಯಾದ ಕಲಡಾದ ಮುಜೆನ ಗ್ಯಾಸ್ ತಮ್ಮಿತ್ತು ದೀತ್ ಸರಿಯಾದ ಕೊದ್ಯ ಹೊಡುಂದೇನು ಇತ್ತ ಒಂಜಿ 5 ನಿಮಿಷ ಕೊದ್ಯಾಗವ್ನೇನು ಸರಿಯಾದ ಕೊದ್ಯೊಡುಂದು ಎನ್ನ ದಾಲ್ ಬೊಕ್ಕ ಟೊಮೆಟೊ ಲಾಯ್ಕ ಅದು ಬೇಯ್ದುಂಡು ಟೊಮೆಟೊ ಚೂಲಿನ ಪೂರ ಕಲೆಕ ನಾವು ಬಿತ್ತದ ಚೂಲಿ ಕಲಿದು ಲಾಯ್ಕ್ ಮಲ್ತು ಸ್ಮ್ಯಾಶ್ ಮಲ್ತು ಗೆತ್ತೊನ್ಗ ಲಾಯ್ಕ್ ಮಲ್ತು ಸ್ಮ್ಯಾಶ್ ಮಲ್ಪೊಡು ಇತ್ತೆ ಒಂದು ಕೊದ್ದಿದ್ದನ ತುಕ ಲಾಯ್ಕ್ ಅದ್ ಕೊದ್ಯೊಂದುಂಡು ಒಂದು ಕೊದ್ಯೊಂದು ಇತ್ತಿನೆಕ್ ಸ್ಮ್ಯಾಶ್ ಮಲ್ದಿನ ಟೊಮೆಟೊ ಪಾಡುವೆ ಸುರುಟು ಬೇಯ್ಪದ್ದಿನ ದಾಲ್ಲ ಕಾಯಿ ಮುಂಚಿಲ ನೆಕ್ ಪಾಡೊಂದುಲ್ಲೆ ಒಂದು ಸಾರ ಅದ್ ಮಸ್ತ್ ಖಾರ ಇಪ್ಪುಜಿ ಅಂಚೆ ಅದೇ ಅನ್ನ ಕೆಂಪು ಮುಂಚಿಲ ಒಂಜಿ ಐನಾಚೆಗೆ ತೊಂದಿನಿ ಯಾನ್ ಅವು ಸಾರದ ಪೊಡಿ ದುಂಬು ವಿಡಿಯೋ ಪಾಡ್ದೆ ಅವನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವೆ ತೂಲೆ ಎಂಚ ಮಲ್ದೆ ಬಂದು ಒಂದು ಸಾರು ಕೊದ್ಯೊಂದು ಬತ್ತುಂಡು ಈತ ತೆಳು ಉಪ್ಪೊಡು ಸಾರು ದಪ್ಪ ಇಪ್ಪರೆ ಬಲ್ಲಿ ಅವ್ ಸಾರು ತೆಳು ಉಪ್ಪುನು ಇತ್ತೇನು ಸಾರದ ಪುಡಿ ನೆಕ್ ಪಾಡೊಂದುಲ್ಲೆ ಸರಿ ಅದ್ ಮೂಪುಗೊಂದೇನು ಮೂತುದುಂದೇನು ಅಂತೆ ಕೊದ್ಯರೆ ಬುಡ್ಕ ಎನ್ನ ವಿಡಿಯೋ ಪೂರ ತೂಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮತ್ತೆ ಅದೋಟು ಕೊದ್ಯೊಂದು ಬನ್ನಾಗ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಅಂತ ಜಾಸ್ತಿ ಪಾಡ್ಗ ಕಮ್ಮೆನೆ ಹಾಪುಂಡು ಸಾರು ರುಚಿಲ ಹಾಪುಂಡು ಇಂಚೆ ಟ್ರೈ ಮಲ್ತೂಲೆ ಒಂದು ಸಾರು ನಮಕ್ ದೇವಸ್ಥಾನ ಪುರ ಒಣಸ್ ಮಲ್ತಿ ಲೆಕ್ಕನೆ ಹಾಪುಂಡು ಆತ್ ರುಚಿ ಹಾಪುಂಡು ಇದು ಸರಿ ಅದು ಕೊದ್ಯರೆ ಬುಡ್ಕ ಸರಿ ಅದು ಕೊದ್ಯೊಂದು ಬತ್ತುಂಡು ಇತ್ತು ಸಾರು ರೆಡಿ ಲಾಂಡ್ ನನಗೆ ಕೊಂಚ ಒಗ್ಗರಣೆ ಕೊಂಡಾಂಡ್ ಒಗ್ಗರಣೆ ದಿತ್ತೆ ಒಂದಕ್ಕೆ ತಾರೆದೆಣ್ಣೆ ಪಾಡ್ತೆ ಒಂಜಿ ಮೂಜಿ ಚಮಚದಾತ ತಾರೆದೆಣ್ಣೆ ಪಾಡ್ತೆ ತಾರೆದೆಣ್ಣೆನೆ ಪಾಡ್ಲಿ ಅವೇ ರುಚಿ ಹಾಪಿನಿ ತಾರೆದೆಣ್ಣೆ ಸರಿ ಅದು ಕೊದ್ಯೋಡು ಎಣ್ಣೆ ಕಾಯೊಂದು ಬರ್ಪುಂಡು ಎಣ್ಣೆ ಕಾಯೊಂದು ಬನ್ನಾಗ ನೆಕ್ ಸಾಸೆಮಿ ಪಾಡ್ಗ ಒಂಜಿ ಅರ್ಧ ಚಮಚದಾತ ಸಾಸೆಮಿ ಕಾಯ್ಕಿನೆ ಬೇರ್ಸೊಪ್ಪು ಪಾಡ್ಗ ಇತ್ತೆ ಅನ್ನಕ್ಕೆ ಒಗ್ಗರಣೆ ಪಾಡ್ನ ಮುಂಚಿ ಪಾಡುವೆ ಗೋಲ್ದ ಮುಂಚಿ ಪೂರ ಸರಿಯಾದ ಕಾಯೊಂದು ಬನ್ನ ಹಿಂಗ್ ಪಾಡೋಡ್ ನೆಕ್ ಹಿಂಗ್ಯಾನ ಸಾಮಾನ್ ಪೊತ್ತು ದಿತ್ನೆಕ್ಲ ಪಾಡ್ದೆ ಹಿಂಗ್ ಪಾಡಿ ಸತ್ತು ಕಮ್ಮೆನೆಲ್ಲ ಬರ್ಪುಂಡು ಟೇಸ್ಟ್ ಲಾಯ್ಕ್ ಹಾಪುಂಡು ಒಗ್ಗರಣೆ ರೆಡಿ ಆಂಡ್ ಒಗ್ಗರಣೆ ರೆಡಿ ಆಯ್ನೇನು ಕೊದ್ದಿದಿನ ಸಾರಿಗೆ ಪಾಡ್ಗ ಮಸ್ತ್ ಕಮ್ಮೆನೆ ಬರ್ಪುಂಡು ಒಂಚ ಮಲ್ತಿನ ಸಾರು ರುಚಿಲ ಆತೆ ಹಾಪುಂಡು ನಿಕುಲ್ಲ ಟ್ರೈ ಮಲ್ತು ತೂಲೆ ಸಾರು ರೆಡಿ ಆತನೆನ್ನ
ಸಾರಿನಲ್ಲೊಂಚಿ ಬಾಜನಂಗೆ ಎಪ್ಪುವೆ ಸಾರು ರೆಡಿ ಉಂಡು ನಿಖಿಲ್ ಇಂಚನೆ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.